ಡಿಜಿಟಲ್ ಪ್ಲಾನೆಟ್ ಈಗಾಗಲೇ ಅತ್ಯುತ್ತಮ ಸೇವೆಯ ಮೂಲಕ ಗ್ರಾಹಕರ ವಿಶ್ವಾಸವನ್ನ ಗಳಿಸಿಕೊಂಡಿರುವ ಮಳಿಗೆ ಇದೀಗ ಖ್ಯಾತ ಸ್ಮಾರ್ಟ್ಫೋನ್ ಬ್ರ್ಯಾಂಡ್ ವಿವೋದ ಎಕ್ಸ್ಕ್ಲೂಸಿವ್ ಸ್ಟೋರ್ ಅನ್ನು ಕೂಡ ಆರಂಭಿಸಿದೆ. ಮಂಗಳೂರಿನ ಎಂಜಿ ರೋಡ್ನಲ್ಲಿರುವ ಎಂಪೈರ್ ಮಾಲ್ನಲ್ಲಿ ಡಿಜಿಟಲ್ ಪ್ಲಾನೆಟ್ ಸಂಸ್ಥೆಯ ವಿವೋ ಎಕ್ಸ್ಕ್ಲೂಸಿವ್ ಸ್ಟೋರ್ ಶುಭಾರಂಭಗೊಂಡಿದೆ. ನೂತನ ಶೋರೂಮ್ ಅನ್ನು ವಿವೋ ಕರ್ನಾಟಕ ಸಿಇಒ ಮಾಟ್ಮಾ ಅವರು ರಿಬ್ಬನ್ ಕತ್ತರಿಸುವ ಮೂಲಕ ಉದ್ಘಾಟಿಸಿದರು. ಡಾ ಪ್ರವೀಣ್ ಬೋಳೂರು ಹಾಗೂ ವಿವೋ ಕರ್ನಾಟಕದ general manager Vinil Kumar Vivo ಸ್ಟಾಕ್ಗಳನ್ನು ಉದ್ಘಾಟಿಸಿದರು. ಬಳಿಕ ಮಾತನಾಡಿದ ವಿನಿಲ್ ಕುಮಾರ್ ರವರು, ಡಿಜಿಟಲ್ ಪ್ಲಾನೆಟ್ ಸಂಸ್ಥೆಯ ನೂತನ ವಿವೋ ಎಕ್ಸ್ಕ್ಲೂಸಿವ್ ಸ್ಟೋರ್ ಶುಭಾರಂಭಗೊಂಡಿದೆ. ಈ ಶೋರೂಮ್ ಹೆಚ್ಚಿನ ಸಕ್ಸಸ್ ಕಾಣಲಿ ಅಂತ ಶುಭ ಹಾರೈಸಿದರು. ನಮಸ್ಕಾರ. Congratulations to Secret and family and Digital Planet team for opening a Vivo showroom in Mangaluru. As you see, Vivo products has been always been with high quality products, and we will continue to come with lot of innovative products in 2021. And Digital Planet being our distributor, he has been grown with us since 2015, and today he is one of the top distributor as well in Mangaluru and Udupi and Kodagu and Madikeri also. We wish Digital Planet a great success, and to all the consumers, please visit our Vivo showroom, experience the showroom and the products, and please enjoy, please visit. ಬಳಿಕ ಮಂಗಳೂರು ಸಿಟಿ ವಿವೋ ಮಂಗಳೂರು ಬ್ರಾಂಚ್ನ ಸಿಟಿ ಮ್ಯಾನೇಜರ್ ಪೃಥ್ವಿ ಬಿಎಚ್ ಮಾತನಾಡಿ, ವಿವೋ ಎಕ್ಸ್ಕ್ಲೂಸಿವ್ ಸ್ಟೋರ್ನಲ್ಲಿ ಲೈವ್ ಡೆಮೋಸ್ ಇದೆ, ಜೊತೆಗೆ ಎಲ್ಲಾ ಬಗೆಯ ಡೀಟೇಲ್ಸ್ ಅನ್ನ ನೀಡ್ತಾರೆ, ಇದರ ಸದುಪಯೋಗ ಪಡೆದುಕೊಳ್ಳಿ ಅಂತ ಹೇಳಿದರು. ಇವತ್ತು ಎಂಪೈರ್ ಮಾಲಲ್ಲಿ ನಮ್ಮ ವಿವೋ ಎಕ್ಸ್ಕ್ಲೂಸಿವ್ ಸ್ಟೋರ್ ಓಪನ್ ಆಗಿದೆ. ಸೊ ಎಲ್ಲ ಜನತೆಗೆ ಏನಂದರೆ ಇಲ್ಲಿ ಫೆಸಿಲಿಟಿ ಏನಂದರೆ ಎಲ್ಲರಿಗೂ ಲೈವ್ ಡೆಮೋಸ್ ಇದೆ, ಜೆನ್ಯೂನ್ ಆ್ಯಕ್ಸೆಸರೀಸ್ ಎಲ್ಲ ಅವೈಲೇಬಿಲಿಟಿ ಇದೆ. ಸೊ ಬ್ರ್ಯಾಂಡಿಂದ ಎಕ್ಸ್ಪೀರಿಯನ್ಸ್ಡ್ ಪ್ರಮೋಟರ್ಸ್ they will ನಿಮಗೆ ಅಸಿಸ್ಟ್ ಮಾಡ್ತಾರೆ, ಎಲ್ಲ ಥರ ಪ್ರಾಡಕ್ಟ್ ಬಗ್ಗೆ ಡೀಟೇಲ್ಸ್ ಕೊಡ್ತಾರೆ. ಬನ್ನಿ ಎಕ್ಸ್ಪೀರಿಯನ್ಸ್ ಮಾಡಿ. ನಂತರ ಡಿಜಿಟಲ್ ಪ್ಲಾನೆಟ್ನ ಮಾಲೀಕ ಸ್ವೀಕೃತ್ ಅವರು ಮಾತನಾಡಿ, ವಿವೋ ಮೊಬೈಲ್ಸ್ ಅತ್ಯುತ್ತಮ ಗುಣಮಟ್ಟದ ಮೊಬೈಲ್, ಹೆಚ್ಚಿನ ಗ್ರಾಹಕರು ಈ ಬ್ರ್ಯಾಂಡ್ ಅನ್ನು ಹೆಚ್ಚು ಇಷ್ಟಪಡ್ತಾರೆ. ನೀವು ಕೂಡ ಈ ಸ್ಟೋರ್ಗೆ ಭೇಟಿ ನೀಡಿ ವಿವೋ ಬ್ರ್ಯಾಂಡ್ನ ಹೊಸ ಮೊಬೈಲ್ಗಳನ್ನು ನಿಮ್ಮದಾಗಿಸಿಕೊಳ್ಳಿ ಅಂತ ಹೇಳಿದರು. ಹೊಸ ಎಕ್ಸ್ಕ್ಲೂಸಿವ್ ಸ್ಟೋರ್ ಮ್ಯಾಂಗ್ಳೂರ್ ಓಪನ್ ಆತಂಡು, Empire Mall, M G Road, Mangalore. ಪೂರೆರ್ಲ ಬತ್ತದು ಮುಲ್ಪ ವಿವೋ ಮೊಬೈಲ್ ಕ್ಯಾಮರಾ ಆ್ಯಂಡ್ ಮ್ಯೂಸಿಕ್ಗೆ ಮಸ್ತ್ ಫೇಮಸ್. ಎಂಕ್ಲ ಜರ್ನಿ 2016 ಹಿಡಿದು ಸ್ಟಾರ್ಟ್ ಆಯ್ನಿ ವಿವೋಡ್ದು, ಮಸ್ತ್ ಅಪರ್ಚುನಿಟಿ ಬೈದುಂಡು. ಸೊ ಪೂರೆರ್ಲ ಬತ್ತದು ನಿಕ್ಲೆಗ್ ವಿವೋ ಮೊಬೈಲ್ ಪರ್ಚೇಸ್ ಮನ್ಪುನ ಉಪ್ಪುನಾಗ ಇಡೇ ಬತ್ತದು ಎಕ್ಸ್ಪೀರಿಯನ್ಸ್ ಮಂತದ್ದು ಮುಲ್ಪ ಪರ್ಚೇಸ್ ಮನ್ಪಲೆ ಮಸ್ತ್ ಆಫರ್ಸ್ ಉಪ್ಪುಂಡು, ಗಿಫ್ಟ್ಸ್ ಉಪ್ಪುಂಡು. Please do come. Thank you. ಈ ವೇಳೆ ಉರ್ಮಿಳಾ ರಮೇಶ್, ದಿವ್ಯಾ ಸ್ವೀಕೃತ್, ದೀತ್ಯಾ Sweekruth, Harish, Neeta Harish, Vasanthi Boluru, Vivo Karnataka marketing manager Sameer, LFR head Simon, new product launch head Leeying, business development officer Heena ಮತ್ತಿತರರು ಉಪಸ್ಥಿತರಿದ್ದರು. Pavan Kajimadka, V4 news, Mangaluru.